ಹಾಯ್ ಫ್ರೆಂಡ್ಸ್, ಇನಿ ಅಂಕುಲು ಪಾಂಪ್ಲೇಟ್ ರವಾ ಫ್ರೈ ಮಲ್ಪುನೆಂಚ ಪಂದು ತೂಕ ಅಂಚನೆ ಮಸ್ತ್ ಈಸಿ ಆದು ಇಲ್ಲಡಿ ತಿನ್ನನೆ ಇಂಗ್ರೀಡಿಯೆಂಟ್ಸ್ ಯೂಸ್ ಮಲ್ತದು ಮಲ್ಪುನಂಚಿನ ಪಾಂಪ್ಲೇಟ್ ರವಾ ಫ್ರೈ ಯಾನಿ ಈ ವಿಡಿಯೋ ನಿಗಲೆಗ್ ತೋಪದ್ ಕೊರೊಂದುಲ್ಲೆ ಅಂಚನೆ ನಿಗಲೆಗ್ ಎನ್ನ ವಿಡಿಯೋ ಇಷ್ಟ ಅಂಡ ಪ್ಲೀಸ್ ಎನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಲೈಕ್ ಕೊರ್ಲೆ ಅಂಚನೆ ಶೇರ್ಲ ಮಲ್ಪುಲೆ. ಪಾಂಪ್ಲೆಟ್ ರವಾ ಫ್ರೈ ಮಲ್ಪರೆಗ್ ಅದಕ್ಕೆನ 1 ಸ್ಪೂನ್ ದಾತ್ ರೆಡ್ ಚಿಲ್ಲಿ ಪೌಡರ್ ಗೆತ್ತೊಂದುಲ್ಲೆ, ಅರ್ಧ ಸ್ಪೂನ್ ದಾತ್ ಅರ್ಧ ಸ್ಪೂನ್ ಇಡ್ಲ ಒಂತೆ ಕಮ್ಮಿ ಉಂಟು ಮಂಜುಳದ ಪೊಡಿ ಅನ್ನಕ್ಕೆ ಪಾಡೊಂದುಲ್ಲೆ, 1 ಸ್ಪೂನ್ ದಾತ್ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ರುಚಿಗೆ ಏತ್ ಬೋಡ ಹಾಕೊಂಡು ಆತು ಉಪ್ಪು, ಒಂಜಿ ಮೀಡಿಯಮ್ ಸೈಜ್ ಲಿಂಬೆದ ಜ್ಯೂಸನ್ನ ಯಾನು ನೆಕ್ಕ ಪಾಡೊಂದುಲ್ಲೆ. ಒಂದು ಪೂರ ಸರೀಟೆ ಮಿಕ್ಸ್ ಮಲ್ಪಗೈತೆ, ನೀರು ಆ್ಯಡ್ ಮಲ್ಪೊಂಡು ಬೊಡ್ಚಿ ತುಲೆ ಈ ಥರ ಮಿಕ್ಸ್ ಮಲ್ತು ದೀತೆ. ಐಕ್ಯಾನು ಮೀಡಿಯಮ್ ಸೈಜ್ದ ರೆಡ್ ಪಾಂಪ್ಲೆಟನ್ನು ಗೆತ್ತೊಂದೆ. ಈ ಪಾಂಪ್ಲೆಟ್ಗೆ ಈ ಥರ ಕಟ್ ಮಲ್ದಿತ್ತೆ ಉನ್ನೆಂಕುಲು ದಾದ ಮಸಾಲ ಪಾಡ್ದ ಅವು ಐತ ಉಲೈಲ ಸರಿ ಒಯ್ತು ನಡ್ಪಂಡು ಯಾನು ಇಂಚ ಕಟ್ ಮಲ್ದಿದ್ದೆ. ಐತ ಮಿತ್ತು ಇಂಚನೆ ದಪ್ಪೊಡೆ ಪೂಜೋಡು ಐತ ಅವು ಕಟ್ಟು ದಾದ ಮಲ್ದೆ ಐತ ಉಲೈಲ ಸರೀಟೆ ಪೋಡವು ಮಸಾಲ. ಈ ಥರ ರೆಡ್ ಪಾಂಪ್ಲೆಟ್ಗಲ ಯಾನು ಸರೆಕ್ಟ್ ಮಸಾಲ ತಾಗದ್ದಿದ್ದೆ ಒಂದು ಅರ್ಧ ಗಂಟೆ ಇಂಚನೆ ಮಸಾಲ ತಾಗದು ಉಪ್ಪಡು ಐಡ್ ಬೊಕ್ಕ ಎಂಕುಲು ರವಾ ತಾಗದು ಫ್ರೈ ಮಲ್ಪುಗ. ನಾನೊಂಜಿ ತವೋನು ಮೀಡಿಯಮ್ ಫ್ಲೇಮ್ ಬೆಚ್ಚಾವರೆದಿದ್ದೆ, ಬೆಚ್ಚಾಯ್ಬೊಕ್ಕ ಐಕ್ 2 ಸ್ಪೂನ್ ದಾತ್ ಎಣ್ಣೆ ಪಾಡೊಂದುಲ್ಲೆ. ಎಣ್ಣೆ ಸರೀಟೆ ಬೆಚ್ಚಾವಡು, ಎಣ್ಣೆ ಬೆಚ್ಚಾಯ್ಬೊಕ್ಕ ಒಂದು ಬಾಂಬೆ ರವೆ ಒಂದು ತುಲೆ ಸಪುರ ರವೆ ಪನ್ಪೇರು ಅವೆನ್ ಗೆತ್ತೊಂದೆ ಯಾನು. ಈ ಪಾಂಪ್ಲೆಟನ್ನು ಮಸಾಲೆ ತಾಗದಿತ್ತಿನ ಪಾಂಪ್ಲೆಟನ್ನು ಶೋಕ ಮಲ್ತದು ಈ ರವೆ ತಮ್ಮಿತ್ತು ಇಚ್ಚ ಫುಲ್ ಕೋಟಿಂಗ್ ಮಲ್ಪೊಡು, ದಪ್ಪೊಡೆ ಕೋಟಿಂಗ್ ಮಲ್ಪೊಡು. ಈ ಥರ ಒಂದು 2-3 ಸಲ ಸರೀಟೆ ಮುರ್ಕವಡು ಇಂಚ. ಈ ಥರ ಒಂಜೊಂಜೆ ಇಂಚ ತವೋಕು ದೀವೋಡು. ಯಾನ ನಾನೊಂಜಿ ಪಾಂಪ್ಲೆಟಲ್ಲ ಅಂಚನೆ 2-3 ಸಲ ಈ ಥರ ರವೆಟ್ ಮುರ್ಕವೆ ಪೂರ ಸುತ್ತಲ ಮುರ್ಕವಡು ಇಂಚ ಬೊಕ್ಕ ಬೆಚ್ಚಾತಿನ ತವೋತ ಮಿತ್ತು ಇಂಚ ದೀಪೆ. ಮೀಡಿಯಮ್ ಫ್ಲೇಮ್ಡೆ ಇಂಚನೆ ಒಂತೆ ಪೊರ್ತು ಫ್ರೈ ಆವಡುಂದು ಒಂದೊಂದು ಸೈಡ್ 5-6 ನಿಮಿಷ ಫ್ರೈ ಆಂಡಯ್ಯ ಉಂಡು ಕಲರ್ ಚೇಂಜ್ ಆನ ಗೊತ್ತಾಪುಂಡು. ಪಾಂಪ್ಲೆಟ್ ಒಂಜಿ ಸೈಡ್ ಸರೀಟೆ ಫ್ರೈ ಆಗ್ತದೆ ಯಾನ ನನ್ನೊಂದು ಸೈಡ್ಲ ಇತ್ತೆ ಫ್ರೈ ಮಲ್ಪುವೆ ತುಲೆ ಒಂಜಿ ಸೈಡ್ ಸರಿಟ್ಟು ಫ್ರೈ ಆಗ್ತದೆ. ರೆಡ್ ಪಾಂಪ್ಲೆಟ್ಲ ಅಂಚನೆ ತುಲೆ ಉಂದುಲ ನಾನೊಂದು ಸೈಡ್ ಸರೀಟೆ ಫ್ರೈ ಆವಡು 2 ನಿಮಿಷ ಮೀಡಿಯಮ್ ಫ್ಲೇಮ್ಡೆ ಫ್ರೈ ಆವಡು. ರೆಡ್ ಸೈಡ್ ಇಡ್ಲ ಇತ್ತೆ ಸರೀಟೆ ಫ್ರೈ ಆಂಡ್ ಯಾನು ಒಂದು ನಾನೊಂದು ಪ್ಲೇಟಿಗೆ ಶಿಫ್ಟ್ ಮಲ್ತೊಂದುಲ್ಲೆ ತುಲೆ ರೆಡ್ ಸೈಡ್ಲ ಫ್ರೈ ಆದಿತ್ತನೊಂದು ತುಲೆ ಏತು ಶೋಕುಡು ಮಸ್ತ್ ಈಸಿ ಆದ್ ಇಲ್ಲಡಿತ್ತಿನ ಇಂಗ್ರೀಡಿಯೆಂಟ್ಸ್ ಯೂಸ್ ಮಲ್ತದು ಪಾಂಪ್ಲೆಟ್ ರವಾ ಫ್ರೈ ಮಲ್ಪೊಲಿ.